ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾರ್ಥ ಮಾತೆರೆಗ್ಲ ನಮ್ಮ ಉಡಲ್ ಇಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಗುರುತಪ್ಪನ್ನಗ್ಲಿ ಎನ್ನ ಪುದರ್ ಎಂಚಲರ್ ಮತ ಫಸ್ಟ್ ಕ್ಲಾಸ್ ಅದೇ ಸೌಖ್ಯತೆ ಕಮೆಂಟ್ಸ್ ಇಡ ನಮಕ್ ತಿರುಪಾಲೆ ನಮ್ಮ ತಾರಾಯ್ ನಮ್ಮ ಕೊಪ್ಪರ ನಮ್ಮ ಎಣ್ಣೆ ಒಂದು ಇನ್ನಿತ ಬ್ಲಾಗ್ ದ ಕಾನ್ಸೆಪ್ಟ್ ಈ ವಿಡಿಯೋನ ಮಾತ್ರ ಸುರುಟುದ ಕೇರಿಮಿಟ್ಟ ತೂಲೆ ಮಸ್ತ್ ಇನ್ಫಾರ್ಮೇಶನ್ ಎಲ್ಲ ಆದಪ್ಪುಂಡು ನಾಲೆಜಬಲ್ ಆದಪ್ಪುಂಡು ಕೆಲವು ನಿಕ್ಲೆ ಗೊತ್ತು ಪನ್ನ ವಿಷಯ ನೆಟ್ ನಿಕ್ಲೆ ತಿಕ್ಕೊಂಡು ನೆಟ್ ಎನ್ನ ಬೇಲೆದಾಲ ಇಜ್ಜಿ ಒಂದು ಪುರ ಮಮ್ಮಿ ಡ್ಯಾಡ್ ನಗಲ ಬೇಲೆ ಯಾನ್ ಖಾಲಿ ತಾರಾಯಿ ಮಿತ್ಕಂತ ಪಾಡುನಿ ಬಕ್ಕೊಪ್ಪರ ತಿರ್ತಕಂತ ಪಾಡುನಿ ಆತಿ ಒಂದು ಆಲ್ರೆಡಿ ಸಾರ್ಟ್ ಮಲ್ದೀತಿನ ಒಂದಿಂಚು ಜಾದರಿ ಅವು ನುಂಗಿಲ್ ತಾರಾಯಿನ ಬೇತೆ ಹಾ ಬಕ್ಕವಂತೆ ಹದ ಹತ್ತಿನ ಬೇತೆ ಒಂದು ಈ ಸೈಡ್ ಹಿಡಿದ ನುಂಗಿಲ್ತಾರೆ ಅಂದ ವೈಟ್ ದರ್ಪನ ನೀರುತ್ತಿಜಿ ನೆಟ್ ದರ್ಪನ ನೀರುತ್ತೆ ಲಾಯ್ಕ್ ಬರ್ಪುಂಡು ನಮ್ಮ ಒಂತೆತ್ತಯ್ಯ ಅಂಚಾದ ನಮ್ಮ ಒಟ್ಟು ದರ್ಪ ಬಕ್ಕ ಅವು ನುಂಗಿಲ್ದವೇನು ಬೇತೆನ್ ದೀಪ ನೀರ್ ದಾಂತಿ ನಾವು ಬಕ್ಕ ಹದ ಒಂದಾತ್ ನಾವು ಕೂಡ ಬೇತೆ ಪಾಡುವ ಕಪ್ಪ ಆತ್ ನಾವು ಮತ್ತೆ ಸೆಪರೇಟ್ ಮಲ್ಪ ಒಂದು ರಡ್ಡ್ ಬೇತೆ ಬೇತೆ ಬ್ಯಾಚಸ್ ಅತೆ ಬೇತೆ ಬೇಚ ದುಂಬುದ ಅವು ಬಕ್ಕ ಕೊಯ್ನ ಅವ್ ಬಕ್ಕ ಕೊಯ್ನ ಒಂದು ನುಂಗಿಲ್ಲ ಅತೆ ನುಂಗಿಲ್ಲ ಅನ್ನ ಇದಾಡ್ದ ಮಾರೆ ನಿಸರ್ಗ ಫ್ರೆಶ್ ಅಂಬಲ್ಪಾಡಿ ಅಲ್ಪ ಬಲೆ ಪೈ ಅಂಬಲ್ಪಾಡಿ ದತ್ತ ಮರ್ಗಿಲ್ಡ್ ಮಹೀಂದ್ರ ಶೋರೂಮ್ ಉಂಡತೆ ಬಲತ ಮರ್ಗಿಲ್ಡ್ ನಿಸರ್ಗ ಫ್ರೆಶ್ ನಿಕ್ಲ ಆ ಸರ್ವಿಸ್ ರೋಡ್ ಬರೋಡ ಆಪುಂಡು ನಮ್ಮ ಸುತ್ತು ಪಾಡೊಂದು ಪೋಂದುಲ್ಲ ಕರಕರಿ ಬುಡ್ಚು ಬಂಡದು ಅಂಡ ನಿಕ್ಲ ಅಂಚಿಡ್ಲ ಬರೋಲಿ మీరు ಪುನೀತ್ ಪೂಜಾರಿ ಪಂಡದು ನಿಸರ್ಗ ಫ್ರೆಶ್ ದ ಓನರ್ ಎಂಚಲ್ಲ ಸೌಖ್ಯ ತೊಂದರೆ ಇದ್ದಿ ತೊಂದರೆ ಇದೆ ಇರ್ನ ಈ ನಿಸರ್ಗ ಫ್ರೆಶ್ ದ ಬಗ್ಗೆ ದಾಲ ನಮ್ಮ ವ್ಯೂವರ್ಸ್ ಪನ್ಲೆ ಏಪ ಶುರು ಆತೀನಿ ಒಂದು ಶುರು ಮಲ್ತಿರಿ ಕಾರಣದಾದ ಇಂಚ ಬೆಂಕಲಿಗೆ ತಂಜಿ ಶುರು ಮಲ್ತೊಂಜಿ 2 ವರ್ಷ ಆಂಡ್ ಸರ್ 2 ವರ್ಷ ಒಂಚಿ ಮುಲ್ಪ ಮರತಗಾನ ಉಡುಪಿ ಬಕ್ಕ ಕುಡ್ಲಾಡ್ ಎಂಕ್ಲಿ ಫಸ್ಟ್ ಮರತಗಾನ ಪಾಡ್ನಿ ಆನ್ ಹಿಡ್ದು ಇನಿ ಮುಟ್ಲ ಎಂಕಲ್ ಗಿರಾಕಿಲ್ನ ಕೊಪ್ಪರ ಬತ್ತಂದ ಐತೆ ಎಣ್ಣೆ ಮಲ್ತು ಕೊರ್ಪ ಗಿರಾಕಿಲೆಗ್ ಎಂಕ್ ಮಲ್ತಿತ್ತು ಎಣ್ಣೆಲ್ಲ ಮಾರುವ ತಾರದೆಣ್ಣೆ ಎಡ್ಮೆದ ಕಡ್ಲೆದ ಸಾಸೆಮಿದ ಬಾದಾಮ್ದ ಒಂದು ಪ್ರಮಾರ ಎಂಕಲ್ಲ ಪುಂಡಿಲ ತಿಕ್ಕೊಂಡು ಬೊಕ್ಕ ಕೋಲ್ಡ್ ಪ್ರೆಸ್ ಹಾಟ್ ಪ್ರೆಸ್ ರಡ್ಲ ತಿಕ್ಕೊಂಡು ಎಂಕಲ್ಲ ರಡ್ಲ ತಿಕ್ಕೊಂಡು ಕೋಲ್ಡ್ ಪ್ರೆಸ್ಗೆ ಜಾಸ್ತಿ ಡಿಮಾಂಡ್ ಉಪ್ಪನು ಅಂತ ಕೋಲ್ಡ್ ಪ್ರೆಸ್ಡ್ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇರ್ನವೇ ಫಸ್ಟ್ ನಮ್ಮ ಫಸ್ಟ್ ಮಾಡ್ತೇನೆ ನಮ್ಮ ಗಾಣ ಪಾಡ್ದು ನಮ್ಮನೆ ಫಸ್ಟ್ ಮಾಡ್ತೇನೆ ಬೊಕ್ಕ ಇತ್ತ ಪ್ರಂತ ಆವೊಂದು ಅಲ್ಪ ಅಲ್ಪ ಆವೊಂದು ಗಾಣ ಪ್ರಭು ಇದೆ ಮಸ್ತ್ ಗಾಡಿ ಪರ ಆನ ನಮ್ಮ ಇತ್ತೆ ಒಂಜಿ 2 ವರ್ಷ ಒಂಚಿ ಮುಲ್ಪ ಒಲ್ಲತ್ತೆ ಅಂತ 2 ವರ್ಷ ಇತ್ತೆ ಕೋಲ್ಡ್ ಪ್ರೆಸ್ ಅಂತ ಕೋಲ್ಡ್ ಪ್ರೆಸ್ ಪಂಡ ಮರತ ಗಾಣಕ್ಕೆ ಕೋಲ್ಡ್ ಪ್ರೆಸ್ ಅಂತೀನಿ ಮರತ ಗಾಣಗ ಕೋಲ್ಡ್ ಪ್ರೆಸ್ ಅಂತೀನಿ ಮರತ ಗಾಣ ಪಂಡ ಏನ ಪಂಡ ನಮ್ಮ ಎಣ್ಣೆ ಮಲ್ಪನಾಗ ಎಣ್ಣೆ ಐತೆ ಜಪ್ಪನಾಗ ಬೆಚ್ಚಾದ ಪೂಜಿ ಚೂರ್ಲ ಆಯ್ತ ರಾ ಪೂನ್ ಎಣ್ಣೆ ನ್ಯಾಚುರಲ್ ಆದ ದಯಪನ್ನಾಗ ಆಯ್ತು RPM ಲ ಕಮ್ಮಿ ಮಿಷಿನ್ ಬೊಕ್ಕ ಹೀಟ್ ಏನಂಡ ಮರಟ ಅಬ್ಸಾರ್ಬ್ ಆಪುಂಡು ಅಂಚದ ಎಣ್ಣೆದ ಎಣ್ಣೆಡು ಪುನ ನ್ಯೂಟ್ರಿಷನ್ ವ್ಯಾಲ್ಯೂಸ್ ಏನ್ ಒಪ್ಪುಂಡು ಅರೋಮಾ ಅಪುರ ರಿಟೈನ್ಡ್ ಐಟೆ ಒಪ್ಪುಂಡು ಲಾಸ್ ಆಪುಜ್ ಹಾಟ್ ಪ್ರೆಸರ್ ಅಂಚ ತಿರುಗ ಆಯ್ತಾ ಮಿಷಿನ್ ದ RPM ಲ ಜಾಸ್ತಿ ನಮ್ಮಡಪ್ಪನ ಹಾಟ್ ಪ್ರೆಸ್ ಮಿಷಿನ್ ಓಕೆ ಕೆಲವೆಡೆ ಎಕ್ಸ್ಪೆಲ್ಲರ್ ಪುರಂಡು ಐತ ಪುರ ಬ್ಯಾತೆ ಸಿಸ್ಟಮ್ ಅವು 200-250 ಡಿಗ್ರಿ ಉಂಟು ನಮ್ಮ ಹಾಟ್ ಪ್ರೆಸ್ ಆಯಿಲ್ ಸಾಧಾರಣ 100-120 ಡಿಗ್ರಿ ಉಂಟು ಹೋಗ್ತೀನಿ ಕೋಲ್ಡ್ ಪ್ರೆಸ್ 35-40 ಡಿಗ್ರಿ ಆತೆ ಡಿಗ್ರಿ ಪಂಡ RPM 60 ನಮ್ಮ ರೋಟ್ರೇಡ್ ಕರ್ಬದ ಗಾಣಡ್ ಹಾಟ್ ಪ್ರೆಸ್ 60 ಅವು ನಮ್ಮ ಮರದ ಗಾಣಡ್ 12 RPM per minute ಗಾಣ ಪುರ ತೋಜ ಬಲೆ ಒಂದು ಮರತ ಗಾಣ ಐತೆ ಇರ್ ಬರ್ಪರ ಪಂಡಾರ ಅದೇ ಕಿರಿಗೋಸ್ಕರ ಪುರ ರೆಡಿ ಮಲ್ತಿತ್ತೀನಿ ಅಂಚ ಒಂದು ಕರ್ಬದ ಗಾಣ ನೆಟ್ ಎಂಕಲ್ ಎಳ್ಳೆಣ್ಣೆ ಮಲ್ತಲ್ಲ ದೀಪಾವಳಿ ಅದೇ ದೀಪಾವಳಿ ಎಳ್ಳೆಣ್ಣೆ ಮಲ್ತೊಂದಲ್ಲ ನೆತ್ತ RPM ಜಾಸ್ತಿ ಒಂದ್ಲೆ ರನ್ ಮಲ್ತೋಜವರೆಗೆ ಎಡ್ಮೆದ ಎಣ್ಣೆಗೆ ನವೇ ಕಪ್ಪ ಎಡ್ಮೆ ನೆತ್ತ RPM ತೊಲೆ RPM ಜಾಸ್ತಿ ನಾವು ಸ್ಲೋ ಉಂಡು ಒಂದು ಫಾಸ್ಟ್ ಉಂಡು ಒಂದು ಕಟ್ಟರ್ ಮೆಷಿನ್
ಕಟ್ಟಿಂಗ್ ಒಂದು ಮೆಟೀರಿಯಲ್ ಮಾತ್ರ stainless steel. ಒಂದು ಪುರ ಸ್ಟೈನ್ಲೆಸ್ ಸ್ಟೀಲ್ ಉಂಡು ಬೊಕ್ಕ ಇರೆಗ್ ಕಾಸ್ಟ್ ಐರನ್ ಉಂಡು ಕಾಸ್ಟ್ ಐರನ್ ಉಂಡು ಆಂಡ ಮರದ ಜಾಗಡು ಮೇನ್ ಟರ್ನಿಂಗ್ ಗ್ರೈಂಡ್ ಆಪಣದೆ ಅಲ್ಪ ಇರೆಗ್ ಪೂರ ಮರಾನೆ ಅಂತ ಬೊಕ ಇಟ್ 3 HP ಮೋಟಾರ್ ನೆಟ್ 10 HP ಮೋಟಾರ್ ಹಾಟ್ ಪ್ರೆಸ್ಡ್ ಕೋಲ್ಡ್ ಪ್ರೆಸ್ಡ್ 3 HP ಮೋಟಾರ್ ಒಂದು ಕಟ್ಟಿಂಗ್ ಮಿಷಿನ್ ಕೊಪ್ಪರ ಬರ್ಪುಣದೆ ಇಡೀ ಕೊಪ್ಪರ ಮಾಡ ಮಸ್ತ್ ಟೈಮ್ ತಗೊಂಡು ಯಾಕೆ ಕಟ್ ಮಲ್ತದ ಕಟ್ ಮಲ್ತ ಪಾಟ್ ಒಂದು ಎಂಗಲ ಕಿಂಜ ಒಂಜಿ ಕೋಲ್ಡ್ ಪ್ರೆಸ್ ಮಿಷಿನ್ ನೆಟ್ 10 kg ಮುಟ್ಟ ಪಾಡ್ರೆ 2 kg ಇದ್ರೆ 10 kg ಮುಟ್ಟ ಪಾಡ್ರೆ ಅಪ್ಪರು ನಮ್ಮ ಇಲ್ಲಪ್ಪ ಅಂತ ಕೊಪ್ಪರ ಕಂತಿನಾಗ ಲಗಲ ಕೊಪ್ಪರ ಎಣ್ಣೆ ಮಲ್ತ್ ಕೊಡು ಬಂತೆ ತೀರ್ ಕಂತಾರ ತೆಂಚ ಎಂಗಲ ಸುರುಟ್ ಪೂರ 20 kg ಬರುತ್ತೆ 18 kg ಇತ್ತನ ಮಲ್ತ ಹೋಗ್ತದೆ ಇತ್ತೆಂಗಲ ಸ್ಟಾರ್ಟ್ಸ್ ಫ್ರಮ್ 3 to 4 kg 2 3 4 5 6 10 20 ಅವಾಗ 100 200 ಎತ್ಲ ಅನ್ಬೋದು ಸ್ಟಾರ್ಟ್ಸ್ ಫ್ರಮ್ 2 150 rupees ಮಿನಿಮಮ್ ಆಯ್ತಾ ಅವು ಇಂಪಾರ್ಟೆಂಟ್ ನಮ್ಮ ಕೊಪ್ಪರದ ಎಣ್ಣೆ ಮಲ್ತು ಎದುರುಡೆ ಮಲ್ತು ಬರ್ಪ ಅವು ಮಾತಕ್ಕೆ ಸಿಕ್ಕಿದೆ ಒಂದು ಉಣ್ಣದೆ ಒಂದು ಕಾನ್ಸೆಪ್ಟ್ ಎಂಗ್ಲಿ ಸ್ಟಾರ್ಟ್ ಮಾಡ್ತೀನಿ ದಾಯ ಬಣ್ಣಾಗ ಜನ ಕುಲಿಗಿತ್ತೆ ಭರವಸೆ ಇಜ್ಜಿ ಯಾರ ನಮಿತ್ಲ ಇತ್ತೆ ಕೊಪ್ಪರ ಕಂತಂಡ ಕೆಲವರೇ ನಾಲ್ಕು ಎಲ್ಲೆ ಬಲ್ಲೆ ಬಂದ ಅಗಲ ಕೊಪ್ಪರದ ಎಣ್ಣೆ ಮಾಡ್ಪುಯ್ಯರ್ ಬೇತೆ ಕೊಪ್ಪರದ ಕೊರ್ಪೇರು ಅಡ್ಡೆ ಕೊಪ್ಪರ ಮಾರುವೇರು ಬೇತೆ ಕೊಪ್ಪರದ ಎಣ್ಣೆ ಕೊರ್ಪೇರು ಒಂಜಿ ರಡ್ನೆದ ಇತ್ತೆ ಪ್ಯಾರಾಫಿನ್ ಪೂರ ಪ್ಯಾರಾಫಿನ್ ಮಿಕ್ಸ್ ಮಲ್ಪೇರು ಮಸ್ತ್ ಜೋಲ ಒಂದು ಉಪ್ಪುಂಡು ಅದಕ್ಕೆ ನಮ್ಮ ಮಿತ್ ಏರಲ್ಲಿ ಡೌಟ್ ಇಜ್ಜಿ ಎನಿ ಟೈಮ್ ಎದಾಲ ಬಲ್ಲೆ ಫೋನ್ ಮಲ್ತದ ಚೂರು ಫ್ರೀ ಅಪಾಯಿಂಟ್ಮೆಂಟ್ ಗೆತ್ತೊಂಡಾಡ ಅದು ಫ್ರೀ ಮಿಷಿನ್ ಫ್ರೀ ಉಪ್ಪುಡತೆ ಆ ಮಿಷಿನ್ ಫ್ರೀ ಉಪ್ಪನ ಟೈಮ್ ಕೊರಪಾದಾಗ ಎದುರುಡೆ ಮಲ್ತಂದಿಗೆಲ್ಲ ಎಣ್ಣೆ ಬಸ್ ಪೋಪಿ ರೇಟ್ ಒಂಚೂರು ಜಾಸ್ತಿ ಅಂಕಲ್ಲ ರೇಟ್ ಬ್ಯಾತಾಗಿರೋದು ಒಂಚೂರು ಜಾಸ್ತಿ ಕ್ವಾಲಿಟಿ ಮೇಂಟೈನ್ ಮಲ್ಪನಾಗ ಖರ್ಚಿಲ್ಲ ಆತೆ ಬರ್ಬೋದು ಇಂಚಿನ ಪಂಡ ಈ ಹಾಟ್ ಪ್ರೆಸ್ ಸಾಮಾನ್ಯವಾದ ಎಣ್ಣೆ ತೆಗೆದುಕೊಳ್ಳಿ ಕೊಪ್ಪರದ ಐಕ್ಲ ಈ ಕೋಲ್ಡ್ ಪ್ರೆಸ್ ಬಿರಿಯ ಐ ಕಾರಣ ಒಂಜಿ ಪಂಡಿಲಕ್ಕ ಅದು ಪ್ಯಾರಾಫಿನ್ ಮಿಶ್ರಣ ಇರಾಗ ಕೋಲ್ಡ್ ಪ್ರೆಸ್ ಎಲ್ಲ ಪಾಡ್ರೆ ನಾವು ಹಾಟ್ ಪ್ರೆಸ್ ಮಾತ್ರ ಒಯ್ಕ್ಲ ಪಾಡ್ರೆ ಮೈನ್ ಡಿಫರೆನ್ಸ್ ಏನಪ್ಪ ರೇಟೆಡ್ ಈಲ್ಡ್ ಬೊಕ್ಕ ವರ್ಕ್ ಬೊಕ್ಕ ಎಕ್ಸ್ಪೆನ್ಸ್ ಮರಾತ ಮೈಂಟೆನೆನ್ಸ್ ತಿಂಗಳು 15,000 ರೂಪಾಯಿ ಒಂಜಿ ಮೆಷಿನ್ ಮೈಂಟೆನೆನ್ಸ್ ಅರ್ಧ ಆತಿ ವರ್ಕ್ ಆವಡು ಆ ಜನ ಉಂತಾವಡು ಒರಿ ಐತ ಪಿರವಡೆ ಬೋಡು ಐಕ್ ಒಂಜಿ ಜನ ಜಾಸ್ತಿ ಬೋಡು ಐಕ್ ಮರಾತ ಎಣ್ಣೆಗೆ ಒಂಚೂರು ರೇಟ್ ಜಾಸ್ತಿ ಕರ್ಬದ ಮಿಷಿನ್ ರೇಟ್ ಒಂಚೂರು ಕಮ್ಮಿ ಮುಲ್ಪ ಒಂದು ಟ್ಯಾಂಕ್ಸ್ 15 days 15 days ಆಗುತ್ತೆ ನಿಮಗೆ ಬಾಟ್ಲ್ ನಮ್ಮೈತೆ ಕೊಪ್ಪರ ತೂಕ ಬರೀ ಒಂದು ಕೊಪ್ಪರದ ಎಣ್ಣೆ ಮಲ್ಪದೆ ಸರ್ ಈಗ 30 kg ಮಲ್ಪುಗ 20 kg 10 kg 30 kg ಎಣ್ಣೆ ಮಲ್ಪುಗ ಬಾಕಿದ ಹಂಗೆ ತಗೋ 18,600 ಎಂಕಲ್ ಪೆಜ್ಜುವ ಸಾಧಾರಣ 26 ಎಲ್ಲಿ ಎಡ್ಮ ಕೆಜಿ ಪಾಡ್ನಿಕ್ಕೆ ಎಡ್ಮ ಕೆಜಿ ಎಣ್ಣೆ 3 ಕಿಲೋ 2 ಕೆಜಿ ಬರ ಪಾಡ್ರೆ ಎಣ್ಣೆ ಮಸ್ತ್ ಕಡಿಮೆ ಆಗುತ್ತೆ ಎಡ್ಮ ಎಣ್ಣೆ ಇಟ್ಟಿನ ಬರ್ಪುಣ ಅಂತ ಪ್ರೆಷರ್ ಕಮ್ಮಿ ಆಪುಣ ಲೈಕ್ ಚರ್ನಿಂಗ್ ಏರಿಯಾ ಕಮ್ಮಿ ಅದು ಈಗ ಒಂದು ಎಣ್ಣೆದ ಪರ್ಸೆಂಟೇಜ್ ಕಮ್ಮಿ ನೆಟ್ ಆಂಡ ನೆಟ್ ಬಂದಾಗ ಕೋಲ್ಡ್ ಪ್ರೆಸ್ ಇದು ಕಮ್ಮಿ ಕೊಪ್ಪರ ಮಲ್ಪೆರೆ ಆಪ ನಮ್ಮ ಚೂರು ಇನಿಷಿಯೇಟ್ ಆದ ಒಂಜಿ ಮಲ್ಪುಗ ಬಂದು ಮಲ್ಪೆ ಒಂದು ಕೊಪ್ಪರದ ಮೇಲೆ ಡಿಪೆಂಡ್ ಆಪುಂಡು ಕೊಪ್ಪರದ ಕ್ವಾಲಿಟಿದ ಮೇಲೆ ಡಿಪೆಂಡ್ ಆಪುಂಡು ಎಡ್ಡೆ ಕ್ವಾಲಿಟಿ ಕೊಪ್ಪರ ಬತ್ತನ ಲಾಯ್ಕ್ ಬರ್ಪುಂಡು ಎಣ್ಣೆ ನುಂಗುದು ಪುರಪ್ಪು ಲಾಯ್ಕ್ ಶುರು ಅಂತದೆ
ಎಂಕಲ್ ತುಲೆ ಸರ್ವಿಸ್ ತುಲೆ ಎಂಕಲ್ಲ ಎಂಕಲ್ ನೆಟ್ ಲೋಕಲ್ ಒಂಜಿ 10 ಕಿಲೋಮೀಟರ್ ಬಿಟ್ಟ ಹೋಮ್ ಡೆಲಿವರಿ ಪಾಡುವ, ಫ್ರೀ ಹೋಮ್ ಡೆಲಿವರಿ. ಹಾ ಬೊಕ ಬೆಂಗಳೂರು ಮುಂಬೈ ಪೂರ ಎಂಕಲ್ ಬೈ ಬಸ್ ಪಾಡುವ, ಬೊಕ ಬೈ ಕೊರಿಯರ್ಲ ಪಾಡುವ. ಬೊಕ ಐಟಿ ಎಂಕಲ್ ಎಂಜಾಯ್ ಮಾಡಿ ಕೆಲವು ಆಪ್ಷನ್ ಉಂಟು ಬೈ ಬಸ್ ಆಂಡ ಈ ಬೆಂಗಳೂರು ಪೂರ ಆಂಡ ಎಂಕಲ್ 16 ಲೀಟರ್ ಪೂರಗೆ ತಂದ ಫ್ರೀ ಶಿಪ್ಪಿಂಗ್ ಪೂರ ಮಲ್ಪ ಬೈ ಬಸ್ ಬೆಂಗಳೂರು ಬಾಂಬೆಗೆ ಆಪುಜಿ ಫ್ರೀ ಶಿಪ್ಪಿಂಗ್ ಆಪುಜಿ ಅಂಚ. ಬೊಕ ನೆಟೆ ಲೋಕಲ್ ಪೂರ ಹೋಮ್ ಡೆಲಿವರಿ ಮ್ಯಾಂಗ್ಳೂರು ಪೂರ ಎಂಕಲ್ ಎಕ್ಸ್ಪ್ರೆಸ್ ಬಸ್ ಪೂರ ಕಡಪುದ, ಎಕ್ಸ್ಪ್ರೆಸ್ ಬಸ್ ಆಫೀಸ್ ದೇರ್ಲ ಎತ್ತೇಡ ಮ್ಯಾಂಗ್ಳೂರ್ದಾಗ ರೂಟ್ ಬಿಡುತ್ತೇಡ ಅಲ್ಲ ಆಫೀಸ್ ಪೂರ ಕೊರ್ಪ. ಎಂಕಲ ಗೀತಾಂಜಲಿ ದಲ್ಪ ಎಂಕಲ್ಲ ಗೀತಾ ಉಡುಪಿ ಸಿಟಿ ಗೀತಾಂಜಲಿ ಸಿಲ್ಕ್ ದಲ್ಪ ಒಂಜಿ ಎಂಕಲ್ಲ ಔಟ್ಲೆಟ್ ಉಂಟು ಅಲ್ಪಲ ಎಂಕಲ್ ಎಡ್ಮೆದನ್ನೆ ಪೂರ ಅಲ್ಪ ಮಲ್ಪನ ಆಕ್ಚುಲಿ ಈತ ಮೂಲ್ ತುಲೈತೆ ಅಣ್ಣ ಎಳ್ಳೆಣ್ಣೆ ಈ ಮೂಲ ಎಂಕಲ್ ಎಳ್ಳೆಣ್ಣೆ ಮೂಲ ಹಾಟ್ ಪ್ರೆಸ್ ಎಳ್ಳೆಣ್ಣೆ ಮೂಲ್ ಮಲ್ಪ ಕೋಲ್ಡ್ ಪ್ರೆಸ್ ಅವ್ರು ಮಲ್ಪ ಕೋಲ್ಡ್ ಪ್ರೆಸ್ ಅವ್ರು ಮಲ್ಪ ಅಲ್ಲ ಉಡುಪಿದ ಸಿಟಿ ತಿನ್ನಗಲೆಗ ಉಡುಪಿ ಮೋಪಿನಗಲೆ ಪೂರ ಉಡುಪಿದ ಗೀತಾಂಜಲಿ ಬರೀಟೆ ಉಂಡು ಅಮ್ಮುಂಜಿ ಪೆಟ್ರೋಲ್ ಪಂಪ್ ದಲ್ಪ ಬೆಲ್ಲ ಬಾಯ್ ಬೆಲ್ಲದ ಪಾಕ ಒಂದೆಳ್ಳು ಬಾದಾಮ್ ಎಣ್ಣೆ 100 ml 260 rupees. ಬಾದಾಮ್ ಬಾದಾಮ್ ಅವಲ ಫ್ರೀ ಆತೆ ಡಿಪೆಂಡ್ಸ್ ಜೋಕುಲೆ ಪೂರ ಪಾಡು ಜೋಕುಲೆ ಮಾಲಿಶ್ ಪೂರ ಲಾಯ್ಕ್ ಆಪುಂಡು ಫುಡ್ ಪಾಡುವೆರು ಸಲಾಡ್ ಪೂರ ಪಾಡುವೆರು ಸ್ಯಾಂಡ್ವಿಚ್ ಸಲಾಡ್ ಅಂಚ ಒಂದು ಸಾಸೆಮ್ ಎಣ್ಣೆ ಉಂಟಲ್ಲಿ ಒಂದು ಪೂರ ಮಾಲಿಶ್ ಪೂರ ಪಾಡುವೆರು ಮಾಲಿಶ್ ಸಾಸೆಮ್ ಎಣ್ಣೆ ಗಂಟು ಬೇನೆ ಕಾರ್ ಬೇನೆ ಪೂರ 1 ಲೀಟರ್ 45 40 ಲೀಟರ್ 230 ಅಂದು ಒಂದು ಕೋಲ್ಡ್ ಪ್ರೆಸ್ ದೇ ಒಂದು ಶೇಂಗಾ ಎಣ್ಣೆ ನಮ್ಮ ಐಟಮ್ ಅಂತ ಕಮ್ಮಿ ತಿಂತೀನಿ ಅಲ್ಲಿ ಎಡ್ಡ ಡಿಮಾಂಡ್ ಉಂಡೆ ಅಲ್ಪ ಬಿರಿಯಾನಿ ಅಂದೆ ಎಳ್ಳೆಣ್ಣೆ ಲೀಟರ್ಗೆ ಕೋಲ್ಡ್ ಪ್ರೆಸ್ 440 ರೂಪಾಯಿ. ಬೊಕ ಫ್ರೆಶ್ ಉಪ್ಪು ನಿಂಗಲ್ಲ ಪೂರ ಎಣ್ಣೆಲ್ಲ ಎಂಕಲ್ ಏತ್ ಸೇಲ್ ಆಪುನ ಆಯ್ತು ಮಿತ್ತು ಮಾತೆ ಮಲ್ಪುಂಡು ಆತೆ ಜಾಸ್ತಿ ಇದೆಲ್ಲ ಮಲ್ತಿಪ್ಪಿ ನಿಂದಿತ್ತು ಒಂದು ಜಾಸ್ತಿ ಬಂದ ನಮ್ಮ ಊರ್ದು ಒಂದು ಪುರ ಕೊಪ್ಪರ ಪುರ ಲೋಕಲ್ ಕೊಪ್ಪರ ಮಾತ್ರ ಪಾಡು ಒಂದು ಇತ್ತನೆ ಕರೆಂಟ್ ಪ್ರೈಸ್ 270 rupees per liter. ಸಾಧಾರಣ 20% ಜಾಸ್ತಿ ಹಾಕೋದು ಬಾಕಿ ಮಿಕ್ಸ್ ಮಲ್ಪನಾಗಲೇ ದುಡ್ಡು ಪೂರ ಎಂಕಲ್ ಇದಾಲ ರೇಟ್ ಪಂಡ್ರೆ ಆಗಲೇ ದುಡ್ಡು ಎಂಕಲ್ ಪಾತ್ರ ಲೆಕ್ಕನೇ ಇದೆ ಆಗ ನೂತನ ಪೂರ ಗೊರ್ಪೇರು ಆಗಲಿಗೆ ಗೊತ್ತು ಏನು ಗೊರ್ಪೇರು ಅಂದ್ರೆ ಅಂತ ಒಂದು ಕಸ್ಟಮರ್ ಕಂತಿರುತ್ತೆ ಎಣ್ಣೆ ಮಲ್ಪಿರುತ್ತೆ ಮಗು ಕಂತಿನ ಒಂದು ಎಣ್ಣೆ ಮಲ್ಪಿ ಅಂದ ಮತ್ತೆ ಒಂದು ತೀರ್ನ ಆಗ್ಬೇಕಾಗಲ್ಲ ಪಾಡ್ಕೊಡು ಹೋಗಲ್ಲ ಸ್ಕ್ರೂಡ್ ದೊಡ್ಡದು ಕೊಡು ಪುಂಡಿ ಪೆತ್ತಲೆ ಹಾಕೊಂಡು ಪುಂಡಿ ಪೆತ್ತ ಹಾಕೊಂಡು ಬೊಕ ಬಿಸ್ಕಿಟ್ ಕಂಪನಿದಾಗ ಪ್ರಭಾಸ್ ಹೋಗ್ಯಾರ ಬೊಕ ಒಂದು ನಾಡ ಒಂಜಿ ಬಾಟ್ಲ್ ಪಾಡ್ಕೊರ್ಪಾನೆ ಎಣ್ಣೆ ಪತ್ತಿನದಿಲ್ಲ ಪತ್ತಿನ ಸೆಡಿಮೆಂಟೇಶನ್ ಇತ್ತೆ ಇಂಚದ ತೊಂದರೆ ಯೂಸ್ ಮಲ್ಪೊಲಿ ಅಂಡ್ ಏನ ಬಂಡ ಐಟ ಒಂದು ಕದೆ ಒಂತೆ ಕೊಪ್ಪರದ ಆರ್ಟಿಕಲ್ಸ್ ಉಪ್ಪೋಡು ಅವು ಆಯ್ಬಕ್ಕ ಇರು ಮೂರ್ ದಿನದ ಎರಡು ಸಾಧಾರಣ ರೆಡಿ ಟು ಯೂಸ್ ಅವು 15 ದಿನದ ಎರಡು 100% 98% ಸೆಡಿಮೆಂಟೇಶನ್ ಹಾಕೊಂಡು ಕ್ಲಿಯರ್ ಫಿಲ್ಟರ್ ಹಾಕೊಂಡು ಮಸ್ತ್ ಖುಷಿ ಅಣ್ಣ ಮಾರೆ ಬರ್ತದೆ ಅವೇ ಕಾಯಕವೇ ಕೈಲಾಸ ಎಂಕಲ ಕೆಲಸ ಜಾಸ್ತಿ ಬತ್ತಿನ ಪೂರ ಹ್ಯಾಪಿ ಅದು ಪೋಡತೆ ಆಯ್ನಾತ ಎಂಕಲ್ ಮೇಂಟೈನ್ ಮಾಡ್ಕೊಪುರ ಕಸ್ಟಮರ್ ಅವು ಒಂದು ಸರ್ವಿಸ್ ಜನಗಳಿಗೆ ಏನೋ ಬೋರ್ಡ್ ಅವು ಪುರ ಆಯ್ನಾತ ನಮ್ಮ ಮೇಂಟೈನ್ ಮಾಡ್ತದ ಕಸ್ಟಮರ್ನ ಖುಷಿ ಇರ್ತೈತೆ ಈರೆಗೆ ಬತ್ತಲ್ಲ ಈರೆಗೆ ತೆಂಚ ಬೋಡಂಚ ಎಂಕಲ್ ಮಲ್ತು ಕೊರ್ಪ ಅಂತ ಈರ್ ಬತ್ತ ಮಲ್ತು ಕೊರಿಯ ಮಸ್ತ್ ಚೆನ್ನಲ್ಲ ಇರ್ತದೆ ಮಲ್ತು ಕೊರ್ಪದ ಅದೊಂದು ಇದ್ದಿದೆ ಅಲ್ಲಿ ನಮ್ಮ ಕುದಾರ್ಪುರ ಮೇಂಟೈನ್ ಮಲ್ತಮ್ಮ ನಮ್ಮ ಅಂತ ನಾವೇ ನಿಗಳೆಲ್ಲ ಬಂತೀನಿ ನಾ ಸಪೋರ್ಟ್ ಮಲ್ಪಲೆ ನಿಗಲ್ಲ ಕತ್ನ ಎಂಕಲ್ ಬರ್ತದ ಪುರ ಅರ್ಧಾನೆ ಪೂರ ಬಲ್ಲೆ ಮುಲ್ಪ ಪೂರ ಬಲ್ಲೆ ಒಂದು ಮಹೀಂದ್ರ ಶೋರೂಮ್ ಇನ್ನು ಎಂಕಲ್ ಎಕ್ಸಾಕ್ಟ್ಲಿ ಆಪೋಸಿಟ್ ಒಂದು ಸರ್ವಿಸ್ ರೋಡ್ ಉಂಟು ಅಡ್ರೆಸ್ ಪರ
ಸ್ವಲ್ಪ ಇದು ಮ್ಯಾಂಗ್ಳೂರ್ ಬರ್ಪಿನಾಗಲಿಗೆ ಕಿನ್ನಿ ಮುಲ್ಕಿ ಗೋಪುರ ಪಕ್ಕ ಒಂಚೂರು ತುಂಬರ್ರಿ ಈಗ ಅವೇ ಇಂಚಿ ಉಡುಪಿ ಸಿಟಿ ಬರ್ಪೇರ್ಡ ಹತ್ರ ಕುಂದಾಪುರ ಬರ್ಪುಂಡ ನಮ್ಮ ಅಂಬಲ್ಪಾಡಿ ಜಂಕ್ಷನ್ ಆಯ್ಬಕ್ಕ ರೈಟ್ ಸೈಡ್ ತೋಜು ಅಂಕಲ್ ಒಂಚೂರು ತುಂಬತ್ತಂಡ ಕಿನ್ನಿ ಮುಲ್ಕಿ ಗೋಪುರ ಅಂಬಲ್ಪಾಡಿ ಜಂಕ್ಷನ್ ನ ಮಿಡ್ಲ್ ಇಡಲ್ಲ ಕಪ್ಪೆಟ್ಟು ಪಂದ್ ಎಂಕಲ್ ಅಪೋಸಿಟ್ ಸೈಡ್ ಮಹೀಂದ್ರ ಶೋರೂಮ್ ಆಪ್ಕೋ ಸ್ಟೀಲ್ ಅವು ಉಂಡು ಎಂಕಲ್ ಸೈಡ್ ಜತ್ತನ್ನ ಗ್ಯಾರೇಜ್ ಅಂಚಪುರ ಉಂಡು ಬಲ್ಲೆ ದಾಯ ಪಂಡಾಗ ನಿಗದೆ ಬಜೆಟೆಡ್ ಈ ಕ್ವಾಲಿಟಿ ಎಣ್ಣೆ ತಿಕ್ಕುನು ಮುಲ್ಪ ಮಾತ್ರ ಪೋಲ್ಲ ತಿಕ್ಕುಜಿ ವಾ ನಮೂನೆ ಡಾಂಡ ಮಂಗೆ ಮಲ್ತು ಜನಕ್ಕೂ ಕಾಸು ಮಲ್ತಾರೆ ಎಂಕಲಿಗೆ ಅವು ಇಂಟೆನ್ಷನ್ ಇದ್ದಿ ಎಂಕಲ ಬೇಲೆ ಅಂಡಾಡು ಆಯ್ನ ಸಪೋರ್ಟ್ ಮಲ್ಪಲೆ ಬಲ್ಲೆ ಪೂರಾಗಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಬೊಕ್ಕ ಅದನ್ನ ಈ ಗೂಗಲ್ ಮ್ಯಾಪ್ ಲ ಪಾಡುವ ಡಿಸ್ಕ್ರಿಪ್ಷನ್ Location ಉಂಡು. ಲೊಕೇಶನ್ ಉಂಡು ಬೊಕ್ಕ ನಂಬರ್ ಲ ಕಾಲ್ ಮಲ್ಪಲೆ ಅದೇ ದೀಪಾವಳಿ ಸೀಸನ್ ಜಾಸ್ತಿ ಪಾತ್ರೆ ಆಯ್ತು ಸಾರಿ ಒಳ್ಳೆ ಓಕೆ thanks, Avi. ಓಕೆ